ಸಂಚನೆ ರೂಪೇಶ್ ಶೆಟ್ಟರ್ನ ಅಕ್ಕ ನಮ್ಮೊಟ್ಟಿಗೆ ಒಳ್ಳೆರು ಅಂಚನೆ ಬಾವೆಲ್ಲ ನಮ್ಮೊಟ್ಟಿಗೆ ಒಳ್ಳೆರು ಬಾವೆಲ್ಲ ಅಕ್ಕಲ್ಲ ದಾದ ಮನ್ಪೇರು ಅಕ್ಕ ಎಂಚ ಎನಿಸೊಂದು ಈ ಟೈಟಲ್ ಬಗ್ಗೆ ಇದಕ್ಕೆ ರೂಪೇಶ್ ಶೆಟ್ಟರ್ ಮೇಲೆ ಬಂದಿತ್ತೇರ ದಾದ ಯಾನ್ ಮಸ್ತ್ ಪ್ರಯತ್ನ ಬರ್ತೇವೆ ಪನ್ಪೆ ನಾನು ಇಜ್ಜಿ ಪಂತುಜೆ ಇಜ್ಜಿ ಬಾಲೆಡಲ್ಲ ಕೇನ್ ಪನ್ವೇನ ದಾದ ನಾನು ಇಜ್ಜಿ ಪಂತಿಜಾವೆ ಮುಲ್ಪ ಬಂದ ಯಾನೇನಿದೀನಿ ಬೇತೇನೆ ಮುಲ್ಪ ಬೈದಿನಿ ಬೇತೇನೆ ಬಟ್ ಭಾರಿ ಖುಷಿಯಾಗಿ ಟೀಸರ್ ಈ ಲೆವೆಲ್ ಡೊಂಡು ಪಂಡ ಮೂವಿ ರೂಪೇಶ್ ಶೆಟ್ಟಿನ ಟೀಮ್ದ ಮೂವಿ ಬರ್ಪುಂಡು ಪಂಡ ನಮ್ಮ ತುಳುನಾಡ್ದಕ್ಕಲು ಮಸ್ತ್ ಎಕ್ಸ್ಪೆಕ್ಟೇಷನ್ ದೀಪೇರು ಒಂದು ಎಕ್ಸ್ಪೆಕ್ಟೇಷನ್ ಲೆವೆಲ್ನೇ ಮೀರಿದು ಅವೊಂಜಿ ಪೆನ್ ಡ್ರೈವ್ ದಕ್ಕದು ಪೋಂಡು ಪಂಡು ಏನು ಯಾನ್ ಏತೆನ್ನ ದೇವರೇನು ನಟ್ಯನದಾದನ ನಿಜ ಎನ್ನದಿತ್ತೇವೆ ನಟ್ಯನದಾದನ ಅಂಚಲೊಂಜಿ ಕ್ರಿಯೇಟಿವಿಟಿ ತೋಜ ಉಂಡು ಈ ತಂಡ ಅಂದು ಪಂದಾಂಡ ಮೂವಿಡ್ ಬೇತೇನೆ ಲೆವೆಲ್ ಉಪ್ಪು ಖಂಡಿತ ಅಂಚದು ಆ ಗೀತ ನಟ ಮಾತ ತುಳುವೇರ್ನ ಆಶೀರ್ವಾದ ತಿಕ್ಕದುಂಡು ತುಳುತ ಅಪ್ಪೆಲ್ಲೆನ ಮಾತ ತುಳುನಾಡದ ಜನಕ್ಲೆನ ಆಶೀರ್ವಾದ ತಿಕ್ಕದುಂಡು ಖಂಡಿತವಾದಲ ಈ ಸಿನಿಮಾಗಲ ಅಕ್ಕಲು ಮನಸ್ಫೂರ್ತಿಯಾದ ಆಶೀರ್ವಾದ ಮಲ್ತದ ಗೆಂದಾದ ಕೊರ್ದು ಜೈ ಪನ್ಪೆರೆ ಪನ್ಪಿನ ಕಾನ್ಫಿಡೆನ್ಸ್ ಎಂಕ್ಲೆ ಮಾತೆರೆಗಳುಂಡು ಥ್ಯಾಂಕ್ ಯು ಸೂರಜ್ ಥ್ಯಾಂಕ್ ಯು ಸೂರಜ್ ಥ್ಯಾಂಕ್ ಯು ಬಾವದಾದ ಪನ್ಪೇರು ಥ್ಯಾಂಕ್ ಯು ಸೋ ಮಚ್ ಬಾರಿ ಶೋಕ ಆತಂಡು ಎಂಕಲು ಫಸ್ಟ್ ಟೈಮ್ ಬಾವಡ ಬಂದಿದ್ದಾರೆ ಸೀಕ್ರೆಟ್ ಅಂತ ಎಂಕ್ ಯಾನ್ ಮಸ್ತ್ ಕೇಂಡೆ ಗೋಡೆ ಯಾನ್ಲ ಪಂಡ ಕ್ವಿಜ್ಗೆ ಅಪ್ಲೈ ಮಲ್ದಿತ್ತೆ ಮಸ್ತ್ ಕ್ವಶನ್ ಯಾನ್ ಕೇಂಡೆ ಆರು ಪಂಡ ರೀಚ್ ಬಂದ್ರೆ ಪೂಜೆ ಮಾಡಿದ್ದು ಮಸ್ತ್ ಟೀಮ್ ದಾಗಲ್ಡೆಲ್ಲ ಕೇಂಡೆ ಅಕುಲ್ಲ ಬಂಜರು ಆಂಡ ಒಂದು ಸರ್ಪ್ರೈಸ್ ಭಾರಿ ಎಡ್ಡಾಂಡು ಖುಷಿ ಆಂಡ್ ಎಂಕ್ಲಿಗೆ ಆಲ್ ದ ಬೆಸ್ಟ್ ಆಯ್ನ ಫ್ಯೂಚರ್ಗೆ ಬಟ್ ಕಾಪಿಕಾಡ್ ಸರ್ ಈ ಸಲ ಭಾರಿ ಖುಷಿ ಆಂಡ್ ಎಂಕ್ಲಿಗೆ ಪಂಡ ಆರ್ನ ಒಂಜಿ ಒಂದು ತೋಡಿತ್ತುಂಡು ಒಟ್ಟಿಗೆ ಮುಖಲ್ನ ಒಟ್ಟಿಗೆ ಒಂದು ಭಾರಿ ಶೋಕುಡು ಬೈದುಂಡು ಸ್ಕ್ರೀನ್ ಇಡ್ಲ ಸೊ ಮಸ್ತ್ ಸಸ್ಪೆನ್ಸ್ಲ ಒಪ್ಪು ಈ ಸರ್ತಿ ಮಸ್ತ್ ಎಕ್ಸ್ಪೆಕ್ಟ್ ಮಲ್ದ ಭಾರಿ ಶೋಕ ಆತಂಡು ಬೊಕ ಒಂಜಿ ಪಾಸಿಟಿವ್ ವೈಬ್ ಬರ್ಪುಂಡು ತೂನಗನೆ ಸ್ಟಾರ್ಟಿಂಗ್ ತೂನಗನೆ ಎಂಕ್ಲಿಗೆ ಒಂಜಿ 100% ಉಂದಾಂಡು ಭಾರಿ ಶೋಕ ಆಪುಂಡು ಪಂಡದು ಸಕ್ಸಸ್ ಆಪುಂಡು ಪಂಡದು ಎಸ್ ಜೈ ಮೇಡಮ್ ದಾದವನ್ ಪರ್ ಸರ್ ಸ್ಪೆಷಲ್ ರೋಲ್ ಡಿನಿ ತುಯರ್ ಸ್ಪೆಷಲ್ ಡಿಫರೆಂಟ್ ಯಾನಾರೇನು ಮಾಮು ಡ್ರಾಮಡ್ ತೂತೆ ಬಟ್ ಅಂದು ಆನ್ ಸ್ಕ್ರೀನ್ ಅದು ಅವು ಡ್ರಾಮಡ್ ಸೊ ಭಾರಿ ಪೊರ್ಲು ತೋಜೊಂದುಲ್ಲೇರು ಹೋಪ್ ಇಟ್ ಕಮ್ಸ್ ಔಟ್ ಗುಡ್ ಆ್ಯಂಡ್ ಕಾಂಬಿನೇಷನ್ ಮಸ್ತ್ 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 ಕ್ಯೂರಿಯಾಸಿಟಿ ಉಂಡು ಸೊ ಮಾತೆಲ್ಲ ನಿಮ್ಮ ಥಿಯೇಟರ್ ಪೋ ಜೈ ಬಡ್ಗ ಕೂಡರೆ ನಮ್ಮ ವಿಡಿಯೋಗೋಸ್ಕರ ಜನಕ್ಕೆ ಒಂಜಿ ಜೈ ಬನ್ಕತೆ ಜೈ ರೂಪೇಶ್ ಶೆಟ್ಟರ್ನ ಟೈಟಲ್ ಲಾಂಚ್ ಅಂಡ್ ಸರ್ ಒಂಜಿ ನಿರೀಕ್ಷೆ ಇತ್ತನ ಇರಗೆ ದಾದ ಉಪ್ಪು ಟೈಟಲ್ ಬಂದು ಎಂಕಲ ಅಂದಾಜಿತ್ತೆಜಿ ಮಾತ್ರ ಇತ್ತು ಮುಗಿಲು ಬತ್ತಿನೇನೆ ಗೊತ್ತಾಯಿನಿ ಇದು ಟೈಟಲ್ ಸ್ಟ್ರಾಂಗ್ ಉಂಡದ್ದು ಬಾಂಬೆಡ್ದು ಬೈದೀನಿ ಬಾಂಬೆಡ್ದು ತುಂತೀನಿ ಸರ್ ಇದು ಕಾಪಿ ಕಾರ್ಡ್ ಸರ್ ರೂಪೇಶ್ ಸುರತ ಸಲ ಒಂಜ ಒಂದು ಈ ವಿಷಯದ ಬಗ್ಗೆ ಫಸ್ಟ್ ಟೈಮ್ ಆರ ಆಪಿನಿ ಈತ್ ನಾಟಕಲು ಆತಿಜೇರು ದೇವದಾಸ್ ಕಾಪಿ ಕಾರ್ಡ್ ಆವಡು ರೂಪೇಶ್ ಆವಡು ಓನ್ ಇಟ್ಲ ಇತ್ತಿಜೇರು ಇತ್ತೇನು ಈ ಸರ್ತಿ ಒಂದು ಫಸ್ಟ್ ಟೈಮ್ ಆಂಡ ನೆಟ್ಟು ದೇವದಾಸ್ ಕಾಪಿಕಾಡ್ನ ಎಡ್ಡೆ ಟೀ ಶರ್ಟಲ್ಲೇ ತೋಜೊಂದುಂಡು ಎಡ್ಡೆ ಆ್ಯಕ್ಟಿಂಗ್ ಭಾರಿ ಸೊಕ್ಕು ತೋಜೊಂದುಂಡು ಅವು ಇತ್ತ ಅಂಚಾದ ನಿರೀಕ್ಷೆ ಮಸ್ತ್ ಜನಗಳಿಗೆ ನೀಡಿದ್ದು ನಿರೀಕ್ಷೆ ಮಸ್ತ್ ಜಾಸ್ತಿ ಉಂಟು ಕರೆಕ್ಟ್ ಅವು ಯಾರು ಬನ್ನಿ ಸೇಮ್ ಮಾತಾಡಲ್ಲ ಉತ್ಸುಕ ಉಂಟು ಅವೇನು ತೂವಡೊಂದು ಎಸ್ ರೂಪೇಶ್ ಶೆಟ್ಟರ್ನ ದೊಡ್ಡಪ್ಪ ನಮ್ಮೊಟ್ಟಿಗೆ ಸರ್ ಸುರುಕಾದ ನಮಸ್ಕಾರ ನಮಸ್ಕಾರ ಟೈಟಲ್ ಗೊತ್ತಿತ್ತನ ಹೆಂಗೆ ಗೊತ್ತಿಜ್ಜಾಂಡ್ರಿ ಟೈಟಲ್ ಇನ್ನೇ ಗೊತ್ತಾಯಿ ನಂಗೆ ಇಡೀ ಪತ್ತಿ ಆತ ಸೀಕ್ರೆಟ್ ದೊಡ್ಡಮಗ ಗೊತ್ತುಪ್ಪು ಎಂಕು ಗೊತ್ತಿಜ್ಜಿ ಬಗ್ಗೆ ನನ್ನ ಮಗಕ್ಕೂ ಗೊತ್ತುಪ್ಪು ದಾದ ಲಕ್ಲಕ್ಲೆ ಎಂಕ್ಲೀನಿ ಬತ್ತಿ ಯಾನು ಬರ್ಪಣೆ ಬಾರಿ ಒಂದೆಟ್ಟು ಅಂಚೆ ಇನ್ನು ಬೈದು ಹೆಂಗೆ ಭಾರಿ ಖುಷಿ ಆಂಡು ಫಂಕ್ಷನ್ ತೂದು ಭಾರಿ ಖುಷಿ ಆಂಡು ಇನ್ನು ನನಾತ್ ಒಂದು ಎಲ್ಲಂಜಿ ಜೈ ಪಂಪು ಇನಿ ಆತು ಎಲ್ಲಂಜಿ ಜೈ ಪಂದು ತೂಪಾತು ಕೊರಡು ಆಯ್ನು ನನಾತ್ ಬೆಳಗದು ಕೊಡು ಇದು ಆರು ಪಂಡ್ಲೆಕ್ಕನೆ ಕಡೆ ಏರು ಈಟಿಗಾದಾರ ಪಂಡ್ಲೆಕ್ಕನೆ ನಮ್ಮ ತುಳುನಾಡದ ತುಳು ಭಾಷೆನ ತುಳು ಅಪ್ಪೆ ಭಾಷೆನ ಒರಿಪಾದು ತುಳು ಭಾಷೆ ಒಡೆಗೆ ಇಡೀ ವರ್ಲ್ಡ್ ನಮ್ಮ ಸೇರಿ ಆ ನನಾತ್ ಬೆಳಗಾದ ಕೊರಡು ಬಂದು ಈ ಪಿಕ್ಚರ್ ಹಿಟ್ ಅವಾರ್ಡ್ ಬಂದು ಹೆಂಗೆ ಮಾತಾ ಆಶೀರ್ವಾದ ನಟ್ಟು ದೇವರ ಕಾಪಿ ಕಾಡ್ರಿ ಈ ಸಲ ರೂಪೇಶ್ ಶೆಟ್ಟರ್ನ ಜೊತೆ ಸೇರಿದ ಆಯ್ತು ಭಾರಿ ಖುಷಿ ಆಂಡ್ ಕಾಪಿ ಕಾಡ್ರಿ ಆರಾದು ಬೇತೆ ಯಾರನ್ನ ಪಿಕ್ಚರ್ ಬಂದು ಆಂಡ್ ಈ ಸರಿ ಕಾಪಿ ಕಾಡ್ರಿ ನಮ್ಮ ರೂಪೇಶ್ ಶೆಟ್ಟಿನ ಸೇರಿದು ಈತ ಮಲ್ಲ ಒಂಜಿ ರಾಜ್ಯಕ್ಕೆ ಒಂದು ವೇದಿಕೆ ಮಂತೊಂದುಲ್ಲೇರು ಭಾರಿ ಖುಷಿ ಆಂಡ್ ಇನ್ನು ನನಾತ್ ಯಾರನ್ನ ಸಾಕಾರ ತಿಕ್ಕಡೆ ಬಂದು ಹಿಂಗೆ ದೇವಡ ನಟೊಂದು ಎಸ್ ಸಂಜೆನ ಬರ್ಪಿನ ಶುಕ್ರವಾರ ಬಿಡುಗಡೆ ನಂಚಿನ ಅನಾರ್ಕಲಿ ತುಳು ಸಿನಿಮಾದ ನಿರ್ದೇಶಕರು ನಮ್ಮೊಟ್ಟಿಗೆ ಒಳ್ಳೆಯ ಹರ್ಷಿತ್ ಸೋಮೇಶ್ವರ ದಾದವನ್ ಪರಿ ಟೈಟಲ್ ರಿಲೀಸ್ ಬಗ್ಗೆ ಟೈಟಲ್ ಎಂಚ ಆಂಡಿರಿ ಟೈಟಲ್ ರೂಪೇಶ್ ಅಣ್ಣ ಸಿನಿಮಾವನ್ನು ಆಲ್ಮೋಸ್ಟ್ ದಾದವನ್ ಪರಿ ಎಂಕ್ಲೆ ಪೂರ ಒಂದು ಇನ್ಸ್ಪಿರೇಷನ್ ಆಲ್ಮೋಸ್ಟ್ ಗಿರ್ಗಿಟ್ ಹಿಡಿದು ಬತ್ತಿನಂಚಿನ ಗಿರ್ಗಿಟ್ ನಿಜವಾದ ಅಸಿಸ್ಟೆಂಟ್ ಡೈರೆಕ್ಟರ್ ಅದು ವರ್ಕ್ ಮಾಡ್ಕೊಡಿತ್ತಾನೆ ಕಾರಣ ಅಂತರದ ಏನಾಯ್ತು ವರ್ಕ್ ಮಾಡಿ ಬಂದೆ
ಹಿಡಿದು ಬೊಕ್ಕ ರಡ್ಡು ಮೂಜಿ ಸಿನಿಮಾ ಅದು ಮೂಜಿ ಎಡ್ಡೆಲ್ಲ ಕೊಡ್ತಾರೆ ಈ ಸಲ ಮಾತ್ರ ಆರು ಪನ್ನ ಬಂದದ್ದು ಅದೆಲ್ಲ ಚೇಂಜಸ್ ಕಾಣಪ್ಪೆ ಸೆಟ್ ಓದಿತ್ತು ಶೂಟ್ ಅನ್ನೋದನ್ನ ತೂತ ಎಡ್ಡೆ ರಿಚ್ ಮಲ್ದೇರು ಆ್ಯಂಡ್ ಟೀಸರ್ಲ ಮಾತೆರ್ಲ ಏರ್ ಮಾತು ತೂತಿಜಾರು ಹೊರ ಪೂರೆಲ್ಲ ತೂಲೆ ಯೂಟ್ಯೂಬ್ ಬರ್ಪುಂಡು ಪೂರ ಮೆಟ್ಲು ಬರ್ಪುಂಡು ಪೂರೆಲ್ಲ ತೂದು ತುಳು ಭಾಷೆ ಬುಲಿಯೊಂದುಂಡು ತುಳು ಭಾಷೆ ಮಿತ್ತು ಪೋಂದುಂಡು ತುಳು ರಂಗ ಮಿತ್ತು ಪೋಂದುಂಡು ಮಾತೆರ್ಲ ತುಳು ಭಾಷೆದ ತುಳು ವಿಚಾರ ಮತ್ತು ಥಿಯೇಟರ್ ಬತ್ತು ತೂರ್ಲೆ ಬಂದಕ್ಕೆ ಏನೊಂದಿಲ್ಲ ಅಂಚೆನೆ ಎಲ್ಲ ಶುಕ್ರವಾರ ಅನರ್ಕಲ್ ರಿಲೀಸ್ ಅಪ್ಪ ಡೈಕಲ್ ಅವಲ್ಲಿ ಸರ್ ಎಂಚ ಅನಿಸೊಂದುಂಡು ಜೈ ಟೈಟಲ್ ಇನ್ನೇ ನೆನೆದೂದು ಭಾರಿ ಖುಷಿ ಅನ್ನ ಎಂಗ್ಲೆಗಿಲ್ಲ ಭಾರಿ ಒಂಜಿ ರೂಪೇಶಣ ಆ ಒಂಜಿ ಹಠ ಉಂಡತೆ ಐಕೆ ಎಂಗ್ಲ ಮೆಚ್ಚೋಡು ಪ್ರತಿ ಒಂಜಿಗ್ಲ ಬೊಕ್ಕ ಅವತ್ತಂದು ಭಾರಿ ಸೈಲೆಂಟ್ ಹುಡುಗಿ ಅದು ಈತ ಮಲ್ಲ ಒಂಜಿ ಪಿಕ್ಚರ್ ಪೂರ ಮಲ್ಪೋಡು ಅಂಡ ಆ ಕೆಪಾಸಿಟಿ ಆಗ ಅದು ಬೋಡು ಎಂಗ್ಲೆಗ್ಲ ಪೂರ ಆಯನ ದೇವರ ಆಶೀರ್ವಾದ ಉಂಡ ಆಗ ಅವತ್ತೊಂದು ಭಾರಿ ಎಡ್ಡೆ ಅದು ನೆಟ್ಟೆ ಆಗ ಮಾದ ಜನಕ್ಕೂ ಸಪೋರ್ಟ್ ಮಲ್ತದೆ ಈ ಪಿಕ್ಚರ್ ಉಂಡತೆ ಇಡೀ ನಮ್ಮ ದೇಶೋಟೇ ಒಂಜಿ ಒಂದು ತೂಪುನಂಚಿನ ಭೂಗರ್ಭ ಪಡೆಪುನಂಚಿನ ಒಂಜಿ ಪಿಕ್ಚರ್ ಅದು ಮೂಡುದು ಬರಡಂದು ಆ ಕೊಲ್ಲೂರು ಮುಖಾಮಿ ಕಡೆ ಎಂಗ್ಲ ಪ್ರಾರ್ಥನೆ ಮಾಡ್ಕೊಂಡು ತುಳುವೇರು ಒಯ್ಕಲ ಸೈ ಅಂಚಾದು ಜೈ ಪನ್ಪಿನ ವರ್ಡ್ ಭಾರತ್ ಮಾತಾಕಿ ಜೈ ಪನ್ಪಿನ ಉಂಡು ಅಂಚಾದು ತುಳು ಭಾಷೆಡು ತುಳು ಚಿತ್ರರಂಗ ಒಂಜಿ ಈತ್ ಮಟ್ಟ ಬುಳ್ಳೆಯವರೆ ಬೊಕ್ಕ ಅತ್ತ ಒಂದೇ ಒಂಜಿ ಟೈಟಲ್ ಲಾಂಚಿಂಗ್ ವಾ ಭಾಷೆಗಳ ಮಿಗಿಲಾದ ಏನೇ ಟೈಟಲ್ ಲಾಂಚಿಂಗ್ ಮಲ್ದೇರು ಭಾರಿ ಎಡ್ಡೆ ಆತಂಡು ಅತ್ತ ಒಂದೇ ಜನಕ್ಕಲ್ನ ಅಪೇಕ್ಷೆ ಕ್ಯೂರಿಯಾಸಿಟಿಗೆ ಸರಿಯಾದ ಎಡ್ಡೆ ಟೈಟಲ್ ದೀತೇರು ಬೊಕ್ಕೊಂಜಿ ಮಾತೆರೆಲ್ಲ ಒಗ್ಗಟ್ಟು ಮಲ್ಪನ ಒಂಜಿ ಸಿಂಬಲ್ ಅವು ಜೈ ಪನ್ಪಿನ ಇದು ಬಹುಶಃ ಬೇತೆ ಸಿನಿಮಾ ರಂಗದ ಒಂಜಿ ಒಗ್ಗಟ್ಟು ಬೊಕ್ಕ ಯಶಸ್ಸದ ಮೂಲದಾದ ಅಂದ ಬನ್ನಾಗ ಕೊಲಾಬ್ರೇಷನ್ ಆ ಸಿನಿಮಾದ ಒಂಜಿ ಕಲಾವಿದ ಈ ಸಿನಿಮಾಗೆ ಬರ್ಪಿನಿ ಈ ಸಿನಿಮಾದ ಒಂಜಿ ಟೆಕ್ನಿಷಿಯನ್ ಆ ಸಿನಿಮಾಗೂ ಅದು ಬನ್ಪಿನಿ ಅವಳು ಎಂಚಿನ ಅಂದ ಬನ್ನ ಗುಂಪುಗಾರಿಕೆ ಇಜ್ಜಿ ಬಹುಶಃ ಈ ಒಂಜಿ ಬದಲಾವಣೆದ ಬಗ್ಗೆ ಇರ್ನ ಅಭಿಪ್ರಾಯ ಅವು ತುಳು ಚಿತ್ರರಂಗೋಡು ಮಾತೆರ್ಲ ಒಂಜೇ ಸಿನಿಮಾ ರಂಗ ಅಂದು ಪಂಡು ಬೆನೊಂದುಲ್ಲೇರು ಅಕಲ್ನ ಸಿನಿಮಾ ಅಂಡ ಲಾಂಚಿಂಗ್ ಆವಡು ರಿಲೀಸ್ ಆವಡು ಪ್ರತಿಯೊಂದು ಕ್ಲಾ ತುಳುವೇರು ಮಾತೆರ್ಲ ಒಗ್ಗಟ್ಟು ಅದೇ ಉಪ್ಪೋಡು ಅತ್ತಂದೆ ಸಿನಿಮಾ ರಂಗ ಇಂಚ ಬೆಳವಣಿಗೆ ಆವಡಂಡ ಅತ್ತಂಡ ಸಿನಿಮಾ ರಂಗೋಡು ಒಂಜಿ ಉದ್ಧಾರ ಆವಡುಂದಾಂಡ ನಿಜವಾದ್ಲ ಇಂಚಿನ ಫಂಕ್ಷನ್ ಅಪಗಪಗ ಆವೊಂದು ಪೋಡು ಮಾತ್ರ ತಂದು ಮೀಡಿಯಾಡ್ಲ ಸಿನಿಮಾ ರಂಗದ ಅಪಗಪಗ ಬರೊಂದು ಪೋಡು ಇಜ್ಜಿಂಡ ಸಿನಿಮಾ ರಂಗ ಇಜ್ಜಿಂದ ಆಪುಡು ನಿಖಿಲೆಗ್ಲ ಸಿನಿಮಾ ರಂಗಕ್ಕೂ ಇಜ್ಜಿಂದು ಪನ್ಪಿನೆಕ ಐಕ್ ತಕ್ಕಾಯಿನ ವಿಷಯಲು ಬರೊಂದೇ ಇತ್ತುಂಡ ಒಂಜಿ ಅವು ಚೇತನವಾದುಂಡು ಎಡ್ಡ ರೀತಿಡು ಬುಲೆ ಉಂಡು ಒಂದು ಪನ್ಪಿನ ಅಂಚು ಅಂತಿಂತು ರೂಪೇಶ್ ಶೆಟ್ಟಿ ಒಂತೆ ನಮ್ಮ ಆಯ್ನಾತ್ ಆರಾಮೋಡು ನಿಧಾನೋಡು ಮಲ್ತುಂಡ ಐ ಕಾಪಿನ ಪುರ್ಲೆ ಬೇತೆ ಅಂಚಾದು ಎಡ್ಡೆ ರೀತಿಡ್ ಮಲ್ದೆ ಅಂತ ಪಂಡು ಸರ್ ಇನ್ನು ವಿಶೇಷವಾದ ರೂಪೇಶ್ ಶೆಟ್ಟರ್ನ ಹೊಸ ಸಿನಿಮಾದ ಅನೌನ್ಸ್ಮೆಂಟ್ ಜೈ ಪನ್ಪುನ ಟೈಟಲ್ ಇರೆಗಿ ಏತ್ ವಿಭಿನ್ನತೆ ತೋಜಿಂಡು ಬೊಕ್ಕ ಇರೆಗ ಗೊತ್ತಿತ್ತುಂಡ ಅತಿ ಇತ್ತೇನೆ ಗೊತ್ತಾಯ್ನ ಅತ್ತು ಹೆಂಗೆ ಆ್ಯಕ್ಚುಲಿ ಗೊತ್ತಾಯ್ನ ಇತ್ತೆ ಆರ್ನ ಸಿನಿಮಾ ಬಂಡ ಸಿನಿಮಾಲ ಅಶೋಕ ಪಣ ಬೊಕ್ಕ ಆರ್ನ ಸಿನಿಮಾಡು ವಿಶೇಷ ಬಣ್ಣ ಆರ್ನ ಟೈಟ್ಲು ಅವು ಗಿರಿಗಿಟ್ ಅವಾರ್ಡ್ ಗಮ್ಜಲ್ ಅವಾರ್ಡ್ ಸರ್ಕಸ್ ಅವಾರ್ಡ್ ಆ ಒಂದು ವಿಶೇಷವಾದ ಉಪ್ಪುಂಡು ಅಂಚೆನ ಇನಿ ಎಂದು ಆಯ್ನ ಟೈಟ್ಲ್ ಲಾಂಚ್ ಆಯ್ನವಲ ಜೈ ಪನ್ಪನಂಜಿ ಭಾರಿ ಶೋಕದ ಒಂಜಿ ಟೈಟ್ಲ್ ಈ ಸಿನಿಮಾದ ಸಿನಿಮಾಲ ಯಶಸ್ವಿ ಅಪ್ಪನ ಅನ್ಪನ ಒಂಜಿ ಧೈರ್ಯ ಅಂಕಲ್ ಉಂಟು ಕಾಪಿಗಾಡ್ರು ರೂಪೇಶ್ ಕಾಂಬಿನೇಷನ್ ಬಗ್ಗೆ ಭಾರಿ ಖುಷಿ ಆತಂಡು ಆರ್ನ ಕಾಪಿಗಾಡ್ರನ್ನ ಒಂಜಿ ಸೀನ್ ತೋದು ಹೆಂಗೆ ಭಾರಿ ಖುಷಿ ಆತಂಡು ಒಂಜಿ ರಾಜಕೀಯದ ಒಂಜಿ ಅಭಿನಯ ಮಾಡ್ತೀರಿ ಭಾರಿ ಶೋಕ ಆತನ ಯಾರು ಎಡೆ ಆತನು ಜನಗಳಿಗೋಸ್ಕರ ನಮ್ಮ ಉಲ್ದಿರ್ದೇನು ಜೈ ಬನ್ಕತೆ ಜೈ ಬನ್ಕ ಜೈ ಜೈ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ದಾದವನ ಬಾರಿ ಜೈ ಟೈಟಲ್ ಬಗ್ಗೆ ಪಾತರ್ ರೆಜ್ಜಿ ನೆತ ಬಗೆದಲ್ಲ ಪಾತರ್ ರೆಜ್ಜಿ ಫುಲ್ಲು ಡಬಲ್ ಧಮಾಕ ಎಂಚ ಉಂಡ ನಮ್ಮ ಮೂಜಿ ಹಿಟ್ಟಾತನ ಒಂದು ನಾಲ್ನೇ ಕೇಂದ್ರಜ್ಜಿ ಫುಲ್ಲು ಬರೆದಾತನ್ ಜಿಗ್ಗ ರೈಸರ್ ನಮ್ಮ ಏಪಲ್ ಅಲ್ಲ ಎಸ್ ದಾದವನ ಬಾರಿ ಜೈ ಟೈಟಲ್ ಬಗ್ಗೆ ಭಾರಿ ಶೋಕ ಆತನ ಟೈಟಲು ಆಲ್ ದ ಬೆಸ್ಟ್ ಟೀಮ್ ಥ್ಯಾಂಕ್ ಯು ಜೈ ಟೈಟಲ್ ಬಗ್ಗೆ ದಾದವನ ಬಾರಿ ಜೈ ಪಂಡ ಒಂಜಿ ಹೊಸ ಟೈಟಲ್ ಅದು ಬೈದಂಡು ಸೊ ಮಾತ ತುಳುವೇರಿಗೆ ಒಂಜಿ ರಿಕ್ವೆಸ್ಟ್ ಈ ಸಿನಿಮಾ ರಿಲೀಸ್ ಅನ್ನಾಗ ಮಾತಿರಲ ಬಲ್ಲಿ ಮಾತ ಥಿಯೇಟರ್ಗೆ ಬಂದಾಗ ಜೈ ಅಂದು ಜೈಕಾರ ಪಾಡ್ದೆ ಬರೋಡು ಓಕೆ ಸೊ ರೂಪೇಶ್ ಶೆಟ್ಟಿನ ಅಂಚಿನ ಒಂಜಿ ಹೊಸತ್ ಸಿನಿಮಾ ಜೈ ಏನಿ ಆಯ್ತಾ ಟೀಸರ್ ಲಾಂಚ್ ಇತ್ತಂಡು ಸೊ ಟೈಟಲ್ ಲಾಂಚ್ ಎಲ್ಲ ಅಂಡ್ ಸೊ ಮಾತಿರಲ ಒಂಜಿ ರಿಕ್ವೆಸ್ಟ್ ಬಲೆ ಈ ಸಿನಿಮಾ ಅಂತೂಲೆ ಶೂಟ್ ರಿಲೀಸ್ ಆಗಬೇಕು ಥ್ಯಾಂಕ್ ಯು ಎಸ್ ಕಾರ್ತಿಕ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚನೆ ನಮ್ಮ ರೂಪೇಶ್ ಶೆಟ್ಟರ್ನ ಒಂಜಿ ಭಾರಿ ಪ್ರೀತಿ ಮನ್ಪನ ಅಂಚನೆ ಅದನ್ನ ಅಭಿಮಾನಿ ಉಳ್ಳೇರು ದಾದವನ್ ಬಾರಿ ಟೈಟಲ್ದ ಬಗ್ಗೆ ಇಂದೆತ್ತ ಬಗ್ಗೆ ಪನೊಡೊಂದೇ ಇಜ್ಜಿ ಪಂಡ ನಮ್ಮ ಹೊರನೆ ತೂ ನಮಕ್ ನೆತ್ತ ವಿಷಯ ನಮ್ಮ ಇಂದು ತೂನಗನೆ ಗೊತ್ತಾತಂಡು ನೆತ್ತ ವಿಷಯ ಪನೋಡೊಂದು ಇಜ್ಜಿ ನಮ್ಮ ಸರ್ಕಸ್ ತೂನಗನೆ ನೆತ್ತ ವಿಷಯ ಅದು ಎಂಕ್ಲೆಗೆ ಕರೆಕ್ಟ್ ಆದೈತ ಕ್ಲಿಯರ್ ಆದ ತೋಜದು ವೈದಿಂದ ಪಂಡ ಒಂಜಿ ತುಳು ಪಿಕ್ಚರ್ ನಮ್ಮ ಇಡಮುಟ್ಟಲ ತೂ ಅಂದ ನಂಚಿನ ಒಂಜಿ ಪಿಕ್ಚರ ನೆಟ್ ನ ಎಂಕ್ಲ ತೂತ ಸರ್ಕಸ್ ಪಿಕ್ಚರ್ ಅಪ್ಪ ಐಕ್ ಇಂದೆಂದ ವಿಷಯ ಪನೋಡೊಂದು ಬಂಡದಿಜ್ಜಿ ಐಡ್ದಿಲ್ಲ ಗಂಭೀರವಾದ ಉಪ್ಪು ಪಣಪುನಂಚಿನ ಎಂಕ್ಲೊಂಜಿ ಅಭಿಪ್ರಾಯ 100%. ಎಸ್ ನಿಗುಲು ಈತು ಬೊರ್ತು ರೂಪೇಶ್ ಶೆಟ್ಟರ್ನ ಹೊಸ ಸಿನಿಮಾ ಜೈ ಸಿನಿಮಾದ ಒಂಜಿ ಕಾರ್ಯಕ್ರಮ ಎಂಚ ನಡತಂಡು ಟೈಟಲ್ ಲಾಂಚ್ ನಡತಂಡು ಜನಕ್ಕುಲು ಏತ್ ಬತ್ತಿತ್ತೀರು ಏರ್ಮದ ಅತಿಲು ಬತ್ತಿತ್ತೀರು ಆ ಕಾರ್ಯಕ್ರಮ ಎಂಚ ನಡತಂಡು ಜನಕ್ಕುಲು ಆ ಟೈಟಲ್ದ ಬಗ್ಗೆ ದಾದ ಹಾಕಲ್ ಒಂಜಿ ಒಪಿನಿಯನ್ ಪಂಡಿರು ಬಂದು ಕೇಂಡರು
ವಿಡಿಯೋ ಇಷ್ಟ ಆದಿತ್ತು ವಿಡಿಯೋ ಲೈಕ್ ಮಾಡ್ಬೋಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಬೋಲೆ ನಿನ್ನ ಅಭಿಪ್ರಾಯ ಕಮೆಂಟ್ ಮಾಡ್ಬೋಲೆ ಬಂದ ನೆಕ್ಸ್ಟ್ ವಿಡಿಯೋ ತೆಗೆದು ಆ್ಯಡ್ ಮಾಡ್ತಾ ಥ್ಯಾಂಕ್ ಯು ಸೊ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ